ಪಿಕ್ಚರ್ ಬಾರಿ ಎಡ್ಡೆ ಆತಂಡು ಮಸ್ತ್ ಕಾಮಿಡಿ ಇತ್ತನು ಬೊಕ ತುಳುನಾಡದ ಒಂಜಿ ಪೊಣ್ಣಗೆ ಏತು ಮಹತ್ವ ಕೊರ್ಪೇರು ಪಂಡ ನೆಟ್ಟು ಗೊತ್ತಾಂಡೆ ಅಲ್ಲಿಗೊಂಜಿ ಮದ್ಮೆ ಮನ್ಪುನೇಟ ಜವಾಬ್ದಾರಿ ಏತುಂಡು ಅಲ್ಲಿಗೊಂಜಿ ಏತಂದು ಕೊಡ್ತೇವೆ ಖುಷಿ ಆತನು. ಐಡಿಯಾ ಜರ್ನ ಮಸ್ತ್ ಸೂಪರ್ ಆತುಂಡು ಬೊಕ ಹೀರೋಲ ಎಡ್ಡೆ ಮಲ್ದೇರು ಮಾತ ಎಡ್ಡೆಣು ಪಿಕ್ಚರ್ ಆಯ್ನಾತ್ ಸೂಪರ್ ಆಪ್ ಹೌದು ತೆಲ್ತು ಸಾಕಾಣು ಸೂಪರ್ ಇತ್ತು ಎಡ್ಡೆ ಆತಂಡು ಕಾಮಿಡಿ ಮಾತ್ರ ಪೂರ ಎಡ್ಡೆ ಆತಂಡು ಫ್ಯಾಮಿಲಿ ಮಾತ್ರ ತುಪ್ಪಿನಂಜಿನ ಪಿಕ್ಚರೇ ಸೂಪರ್. ಗಂಟ್ ಕಲ್ವೇರು ಟೋಟಲಿ ಫ್ಯಾಮಿಲಿ ಎಂಟರ್ಟೈನರ್ ತುಳು ಕೊಂಚಿ ಎಡ್ಡೆ ಮೂವಿ ಮಾತೆಲ್ಲ ಬತ್ತ ತೂಡು ಸರ್ ಪಿಕ್ಚರ್ ಭಾರಿ ಎಡ್ಡೆ ಆತುಂಡು ಸ್ಟಾರ್ಟಿಂಗ್ నుంచి ಎಂಡ್ ಮುಟ್ಟಲ್ಲ ಒಲ್ಪಲ್ಲ ಎಂಕ್ಲೆಗ್ ಬೋರ್ ಆತುಜಿ ಒಂಜಿ ಸಂದರ್ಭ ತೆಲ್ತದ್ದು ಬಂಜಿ ಮೇಲೆ ಆತುಂಡು ಎಂಕ್ಲೆ ಅಂಚಿನ ಸಂದರ್ಭ ಬೊಕ ಅಂಚನೆ ಎಡ್ಡೆ ಸಂದೇಶಗಳು ಇತ್ತಂಡು ಒಂಜಿ ಪಲಾಯನಕ್ಲ ಜವಾಬ್ದಾರಿ ಒಂಜಿ ಪೊಣ್ಣು ತುಳುನಾಡದ ಪೊಣ್ಣು ಭಾರಿ ಒಂಜಿ ಆ ಹೀರೋಯಿನ್ದ ಹೀರೋಲ ಭಾರಿ ಒಂಜಿ ಡೀಸೆಂಟ್ದ ಒಂಜಿ ಪಿಕ್ಚರ್ ಉಂದು ದಯಪನ್ನುಗ ಬೇತೆ ಪಿಕ್ಚರ್ ನಮ್ಮ ತೂಪ ಒಂಜಿ ಹೀರೋನ ಒಂದುವೇ ಬೇತೆ ಈ ಪಿಕ್ಚರ್ ಎಂಚಿನ ಬಂದಾಗ ಎಡ್ಡೆ ಸಂದೇಶ ಎಡ್ಡೆ ತಮಾಷೆ ಜನಕ್ಲಿ ಲಾಸ್ಟ್ದ ಒಂಜಿ ಮೊಮೆಂಟೆಡ್ ಭಾರಿ ಎಂಕ್ಲೆ ಒಂಜಿ ಬೇಜಾರ್ದಲ್ಲ ಒಂಜಿ ಭಾವನೆ ಬರ್ತದೆ ಎಡ್ಡೆ ಒಂಜಿ ದುಃಖದ ಭಾವನೆ ಬರ್ತದೆ ಆ ಪುಂಡನ ಒಂಜಿ ಮದ್ಮೆ ಆ ಪುಂಡ ಇಜ್ಜಾ ಪನ್ಪಿನ ಒಂಜಿ ಎಂಕ್ಲೆಗೆ ಮನಸ್ಸು ಎಂಕ್ಲೆಗೆ ಒಂಥರ ಬೇಜಾರು ನಾನು ಅಂಚೆ ದುಃಖಲ್ಲಿ ಎತ್ತುಂಡು ಸಂತೋಷಲ್ಲಿ ಎತ್ತುಂಡು ಹಾಸ್ಯಲ್ಲಿ ಎತ್ತುಂಡು ಪ್ರತಿ ಒಂಜಿ ಪೆಟ್ಟಿತ್ತು ಎಡ್ಡೆ ಒಂದು ಪಿಕ್ಚರ್ ಖಂಡಿತ ಈ ಪಿಕ್ಚರ್ ಸಕ್ಸಸ್ ಆಗ್ಬಿಡೋದು ಪಿಕ್ಚರ್. ಗಂಟ್ ಕಲ್ವರ್ ಟೈಟಲ್ಸ್ ಬಾರಿ ಒಂದು ಶೋಕದ ಟೈಟಲ್ಸ್ ಮೂವಿ ಬಾರಿ ಖುಷಿ ಆಂಡ್ ಎಲ್ಲೇ ಬಜೆಟ್ ಬಾರಿ ಪೊರ್ಲದ ಮೂವಿ ಮಕ್ಕ ಕೆಲವು ನಮ್ಮ ತುಂಬ ಆ್ಯಕ್ಟರ್ಸ್ನಾಗಲ್ಲ ಅರವಿಂದ್ ಬೋಳರಾವಡು ಭೋಜರಾಜ ವಾಮಂಜಲ್ಲ ಆ್ಯಕ್ಟಿಂಗ್ಲ ಬಾರಿ ಖುಷಿ ಆಂಡ್ ಟೋಟಲಿ ಪಿಕ್ಚರ್ ಬಾರಿ ಪೊರ್ಲು ಬರೋದು ಆಲ್ ದ ಬೆಸ್ಟ್. ಫಸ್ಟ್ ಕ್ಲಾಸ್ ಆಡ್ತದೆ ಕಾಮಿಡಿ ಅಂತೂ ಸುಮಾರು ಸಮಯ ತುಳು ಫಿಲ್ಮ್ ಇಜ್ಜಂದಕ್ಕೆ ಒಂದು ಪಿಕ್ ತಿಕ್ಲೆಕ್ಕ ಆಡ್ತಂದು ಭಾರಿ ಶೋಕ ಆತಂದು ಮಾತ್ರ ತುಳುವೇರು ಮಾತ್ರ ತೂಡು ಲಿಮಿಟೆಡ್ ಜನ ಇತ್ತಿರ್ನಲ್ಲ ಆಗ ಮಾತ್ರ ತೂದು ಈ ಫಿಲ್ಮ್ ಹಿಟ್ ಮಾಡಿ ಕೊಡ್ಬಂಡು ಕೇಳೊಂದು ಆಲ್ ದಿ ಬೆಸ್ಟ್. ಭಾರಿ ಲಾಯ್ಕೆತ್ತನ ಸುಧಾಕರ್ ಬನ್ನಂಜೆ ಟೀಮ್ದಾಗ ಭಾರಿ ಎಡ್ಡೆ ಅನುಭವಿ ಮೇಲೆ ಸುಧಾಕರ್ ಬನ್ನಂಜೆ ಆ್ಯಕ್ಚುಯಲ್ ನಿರ್ದೇಶಕರು ಬೊಕ್ಕ ಪೂರ ತಾಂತ್ರಿಕ ಎಡ್ಡೆ ಕೆಲಸ ಬರ್ತದೆ ಇದು ಶುಭವಾಡು ಅದು 100 days ಖಂಡಿತವಾದ ನಿಂದು ಎಡ್ಡೆ ಮೆಸೇಜ್ ಉಂಡಿಟ್ಟು ಮಾತ ತುಳುವೇರು ಬತ್ತ ತೂಲೆ ಎಂದು ವಿನಂತಿ ಬಂತು. ಭಾರಿ ಪೊರ್ಲುದ ಒಂಜಿ ಸಿನಿಮಾ ಮೂಡ್ ಬೈತಂಡು ಮಾತ ತುಳು ಪ್ರೇಕ್ಷಕ ಬಾರಿ ಪಿಕ್ಚರ್ಗೆ ಒಂದು ಪ್ರೋತ್ಸಾಹ ಕೊಡಲೆ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡಲೆ ಸೂಪರ್ ಇತ್ತನು ಮಾತನಲ್ಲಿ ಆ್ಯಕ್ಟಿಂಗ್ ಪೂರ ಭಾರಿ ಶೋಕ ಆತನು ಫ್ಯಾಮಿಲಿ ಬತ್ತು ತೂಪಿನ ಮೂವಿ ಕಾಮಿಡಿ ರೋಲ್ ಪೂರ ಮಸ್ತ್ ಎಡ್ಡೆ ಆತಂಡು ಗುಡ್ ಲಕ್ ಟು ದ ಟೀಮ್. ಭಾರಿ ಶೋಕದ ಫಿಲ್ಮ್ ಫ್ಯಾಮಿಲಿ ಸಮೇತ ಪೂರ ಬರ್ತದ್ದು ಈ ಫಿಲ್ಮ್ ತೂಡು ಬಂದು ನಮ್ಮ ಒಂದು ಒಪಿನಿಯನ್ ಫ್ಯಾಮಿಲಿದ ಸ್ಟೋರಿ ಪೂರ ಇಡ್ಡ ಆ್ಯಕ್ಟಿಂಗ್ ಇಲ್ಲ ಕಾಮಿಡಿ ವಿತ್ ಫ್ಯಾಮಿಲಿ ಸ್ಟೋರಿ ಇಲ್ಲ ಉಂಡು ಅಂಚ ಕಾಮಿಡಿ ವಿತ್ ಎಡ್ಡೆ ಮೂವಿ ಪೂರ ಕುಟುಂಬದ ಕುಲ್ದ ತೂವೋಲಿ. ಸುಧಾಕರ್ ಬನ್ನಂಜೆ ಹಿರಿಯ ನಿರ್ದೇಶಕರ ನರ್ಮಲ್ದಿನ ಸಿನಿಮಾ ಪೂರ ಚಿತ್ರರಂಗದ ಮಾತ ಹಾಸ್ಯ ಕಲಾವಿದರು ಮಾತೆಲ್ಲ ತೂಲೆ ಪ್ರೋತ್ಸಾಹ ಮಾಡ್ಬೋದು. ಇನ್ನೇ ಸೂಪರ್ ಇತ್ತು ಸುಮಾರು ಸಮಯದ ಬುಕ್ಕ ಫ್ಯಾಮಿಲಿ ಪೂರ ಒಟ್ಟುಗುಲ್ಲದ ತೂಪಲಕ್ಕಂದು ಫಿಲ್ಮ್ ಮಲ್ತನಾಗ್ಲಿ ಪೂರ ಎಂಕಲ್ಲ ಹ್ಯಾಟ್ಸ್ ಆಫ್. ಪಿಕ್ಚರ್ ಭಾರಿ ಶೋಕ ಆದನು ಪೈಸಾ ವಸೂಲಿ ಪಿಕ್ಚರ್ ತುಳು ಪಿಕ್ಚರ್ ಒಂಜಿ ಡಿಫರೆಂಟ್ ಆದ ಬೈದನು ಕಾಮಿಡಿ ಆವಡು ಸ್ಟೋರಿ ಆವಡು ಪೂರ ಎಂಟ ಬೈದನು ಎಂಕಲ ಒಂಜಿ ಐಟಾಗ ಅವಕಾಶ ತೆಗಿತನು ಐಕ್ ಪೂರ ಧನ್ಯವಾದ ಬಲೆ ಮಾತೆಲ್ಲ ಬತ್ತು ತುಳು ಪಿಕ್ಚರ್ ಗೆಂದಾಳೆ. ಥ್ಯಾಂಕ್ ಯು. ഞാൻ അക്കില പന്ത് ഫിലിം സൂപ്പർ ആത്തുണ്ട് കോമഡി ഉണ്ട് ഒറ്റ സ്റ്റോറിയിലുണ്ട് ഫൈറ്റിംഗ് എഡ്ಡೆ മಲ್ದೇರು ನವೀನ್ ಪಡೀಲ್ ಅರವಿಂದ್ ಬೋಳರ್ನ ಕಾಮಿಡಿ ಎಡ್ಡೆ ಆಯ್ತಂಡು ಬೊಕ ಸ್ಟೋರಿ ಫ್ಯಾಮಿಲಿ ತೂಪಿನ ಎಣ್ಣನಾಗ ಅದು ಸಸ್ಪೆನ್ಸ್ ಇತ್ತಂಡು ಈತ ಸಮಯ ತುಳುಟು ಕಾಮಿಡಿ ಅಂಚಾಯ್ತಂಡು ಬಟ್ ನೆಟ್ಟೊಂಜಿ ಸ್ಟೋರಿಲುಂಡು ಎಡ್ಡೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಮೂವಿ ಸೂಪರ್ ಇತ್ತನ್ ಭಾರಿ ಶೋಕ ಆತಂಡು ಇಂಚಿನ ಪಿಕ್ಚರ್ ಬರೋದು ಭಾರಿ ಸಮಯ ಉಂಡು ಭಾರಿ ಮಾತ್ರ ಆ್ಯಕ್ಟಿಂಗ್ ಶೋಕ ಆತಂಡು ತೆಲ್ದು ಬಂಜ ಮೇಲೆ ಹಾಕೊಂಡು ಅಷ್ಟು ಒಂದು ಟೈಮ್ ಪೋಯಿನ ಗೊತ್ತಾಯ್ತು ಭಾರಿ ಎಡ್ಡೆ ಮೂವಿ ಸೂಪರ್ ಮೂವಿ. ಭಾರಿ ಪೊರ್ಲದ ಒಂಜಿ ಪಿಕ್ಚರ್ನ ಸುಧಾಕರ್ ಬನ್ನಂಜರ್ ಅಟ್ಲ ಟೀಮ್ ಕೊಡ್ತಾರೆ ಪೂರ ನಮ್ಮ ತುಳುತ ಅಭಿಮಾನಿ ನಕಲಾದ ಪ್ರತಿಯೊರ್ಲ ಎಲ್ಲೆಡ್ದೆ ಪ್ರತಿಯೊರ್ಲ ಈ ಪಿಕ್ಚರ್ ತೂಡು ಆಯ್ನಾತ್ ಪ್ರತಿಯೊರ್ಲ ನಿಕ್ಲೆಂಗ್ಲನ ಈ ಪಿಕ್ಚರ್ ತೂದು ಪ್ರತಿಯೊರ್ಲ ತುಳುವೇರು ತೂಪಲೆಕ್ಕ ಸಪೋರ್ಟ್ ಮಾಡ್ಕೊಂಡು ಬಂದು ಎನ್ನ ಪೂರೇಡಲ್ಲ ಎನ್ನ ತುಳು ಅಭಿಮಾನಿಗಳ ವಿನಂತಿ. ಭಾರಿ ಎಡ್ಡೆ ಫಿಲ್ಮ್ ಖುಷಿ ಅಂಡ ತೂದು ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟ ಒಂಜಿ ಬೋರುನು ಅನ್ಪಣ ಆತಜಿ ಮಸ್ತ್ ಖುಷಿ ಅಂಡ್ ತೆಲ್ತ ಮಸ್ತ್ ಫಿಲ್ಮ್ ತೂದು ಮಗ ಫ್ಯಾಮಿಲಿ ಸಮೇತ ಕುಲ್ಲು ತೂಪಣ ಫಿಲ್ಮ್ ಭಾರಿ ಖುಷಿ ಅಂಡ್ ಸಕ್ಸಸ್ ಆವಡ್. ಗುಡ್ ಎಂಟರ್ಟೈನ್ಮೆಂಟ್ ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟೆಲ್ಲ ಫುಲ್ ಕಾಮಿಡಿ ಉಂಡು ಮಾತೇರ್ಲ ಇಲ್ಲದ ಬತ್ತು ತೂವಲಿ ತುಳು ಫಿಲ್ಮ್ನು ಗೆಂದವಡು ಮಾತೇರ್ಲ ಫೈಟ್ ಕಾಮಿಡಿ ಪೂರ ಸೂಪರ್ ಫ್ಯಾಮಿಲಿ ಫೀಲಿಂಗ್ಸ್ ಸೂಪರ್ ಪೂರ ಫ್ಯಾಮಿಲಿ ಬತ್ತು ತೂವಡು ಪಿಕ್ಚರ್ ಹೀರೋ ಅಂತೂ ಸೂಪರ್
ಇಬ್ಬರ ಹಿಂಗೆ ಮಸ್ತ್ ಖುಷಿಯಾಣ ಮಾತ್ರ ಡೈರೆಕ್ಟ್ ಮಾಡೋಣಂದ ಸುಧಾಕರ್ ಬನ್ನಂಜೆ ಪಂಡ ಆರು ಒಂಜಿ ಡಿಫ್ರೆಂಟ್ ಡೈರೆಕ್ಟರ್ ಆರು ಒಂಜಿ ಆರಿಗೆ ಎಡ್ಡೆ ಅನುಭವ ಉಂಡು ಮಸ್ತ್ ವರ್ಷದ ಅನುಭವ ಉಂಡು ಭಾರಿ ಒಂಜಿ ಶೋ ಕುಡ್ಕೊಳತ್ತೇರು ಪನ ಮಸ್ತ್ ವರ್ಷ ಪಿಕ್ಚರ್ ಶೂಟ್ ಆದಿಲ್ಲ ಅಪ್ಪಗದ ಪಿಕ್ಚರ್ ಎಂಚೆ ಬರ್ಪುಣ ಅಂತ ಪನ್ಪಿನ ಒಂಜಿ ಕ್ಯೂರಿಯಾಸಿಟಿ ಹೆಂಗೆ ಇತ್ತಂಡೆ ಆಂಡ ಆ ಒಂಜಿ ಪಿಕ್ಚರ್ ಕೊಣತಿನ ಒಂಜಿ ಕಾಮಿಡಿ ಒಂಜಿ ಭಾರಿ ಒಂಜಿ ಶೋ ಕೂಡ ಒಂಜಿ ಸ್ಮೂತ್ ಆದ ಪೋಂದುಂಡು ಓಲ್ಲ ಒಂಜಿ ಬೋರಿಂಗ್ ಆಡು ಅಂಚೆಜ್ಜಿ ಇದಕ್ಕೆ ಒಂಜಿ 2 ಗಂಟೆ ಟೈಮ್ ಪೋಯ್ನೇ ಗೊತ್ತಾಯ್ಜಿ ಪ್ರತಿ ಒಂಜಿ ವಿಷಯ ಇಲ್ಲ ಪೊರ್ಲು ಮಲ್ದಿರು ನಾನು ಆ ಪಿಕ್ಚರ್ಗೆ ಎಂದವನ ವಿಷಯ ಪುನಃ ಜನಕ್ಕಿಲ್ದಾನೆ ದಾಯಕ್ ಪಂಡ ಒಂಜಿ ಪಿಕ್ಚರ್ ಎತೇ ಶೋಕ ಆಡು ಆ ಪಬ್ಲಿಸಿಟಿ ಆವಡು ಇದು ಒಂಜಿ 4 ಜನ ಬತ್ತು ತೂಯರ್ಡ ಮಾತ್ರ ಗೊತ್ತಾಪಿನ ಒಂದು ತೊಂದರೆ ಇಜ್ಜಿತ್ತದು ಇವಳು ತೂವಲಿ ಅಂತ ಬಂದು ಇತ್ತೆ ಸದ್ಯಕ್ಕೆ ಬೇತೆ ಪಿಕ್ಚರ್ಲೆಜ್ಜಿ ಇತ್ತೆ ತುಳು ಪಿಕ್ಚರ್ ಏನಲ್ಲೇ ಕೊಡೊಂದು ಒಂಜೆಪ್ಪುನು ಅಂಚೆ ಮಾತು ಇತ್ತೆ ಒಂದು ಜೋಕ್ಲೆಗಳಿತ್ತೆ ರಜೆ ಉಂಡು ನನ್ನ ಬರ್ಸದ ಟೈಮ್ ಬರ್ಪುಂಡು ಅಂಚೆ ದಾಯನಾಥ್ ಬೇಗ ಇತ್ತೆ ಪೂರರ್ಲ ಬಲೆ ಇತ್ತೆ ರೈಟ್ ಟೈಮ್ ಪಿಕ್ಚರ್ ತೂವರೆ ಪಂಡದು ಎನ್ಕೆ ನಾನು ಥ್ಯಾಂಕ್ ಯು